ಮಾಧ್ಯಮ ಲೋಕಡ್ ಕೇಂದ್ರದ ಬರ್ಪಿನ ಟಿಆರ್ಪಿ ರೇಟನ್ನು ಕ್ಯಾಲ್ಕುಲೇಟ್ ಮಲ್ಪನ ಬಗೆಟ್ಟು ಒಂದು ತೆರೆಯೋನಗ ದಾಯ ಪಂಡ ಇತ್ತದ ಮಾಧ್ಯಮ ಲೋಕಡ್ ಟಿಆರ್ಪಿ ಇಜ್ಜಂದೆ ಓಲ ನಡಪುಜಿ ಮಾತಾ ಟಿವಿ ಚಾನೆಲ್ ಟಿಆರ್ಪಿ ರೇಟನ್ನು ಹೆಚ್ಚ ಮಲ್ಪೆರೆ ಬೋರ್ಡಾದ ಬೇತೆ ಬೇತೆ ಬಗೆತ ಪ್ರೋಗ್ರಾಮ್ನ ಮಲ್ಪೇರು ಟಿಆರ್ಪಿ ಪಂಡ ಟೆಲಿವಿಷನ್ ರೇಟಿಂಗ್ ಪಾಯಿಂಟ್ ಟಿವಿ ಚಾನೆಲ್ ಓ ಪ್ರೋಗ್ರಾಮ್ನ ಜನಕಲು ಹೆಚ್ಚ ತೂಪೇರು ಓವೆಕ್ ಹೆಚ್ಚ ಪಾಪ್ಯುಲಾರಿಟಿ ಉಂದು ಪಂದ ತಜಿಪೌಂಡು ಈ ಟಿಆರ್ಪಿ ರೇಟ್ ದಾಯ ಇಪ್ಪುನಿ ಪಂಡ ಒವಾಂಡಲ ಕಂಪನಿ ತನ್ನ ಪ್ರಾಡಕ್ಟ್ದ ಆ್ಯಡನ್ನು ಟಿವಿ ಚಾನೆಲ್ ಕೊರಿಯರ್ ಬೋರ್ಡಾದು ಆ ಚಾನೆಲ್ಗೆ ಹೆಚ್ಚ ಟಿಆರ್ಪಿ ರೇಟ್ ಇಪ್ಪುನು ಪಂದು ತುವೇರೆ ಆ ಚಾನೆಲ್ ಪ್ರೋಗ್ರಾಮ್ದ ನೋಟು ಅಕ್ಲಿನ ಕಂಪನಿದ ಆ್ಯಡನ್ನು ಪ್ಲೇ ಮಲ್ಪೆರೆ ಚಾನೆಲ್ಗೆ ಕಾಸನ್ನು ಕೊಡ್ಪೇರು ಆ ಚಾನೆಲ್ ಟಿಆರ್ಪಿ ರೇಟ್ ಹೆಚ್ಚ ಉಂಡು ಆ ಚಾನೆಲ್ ಆ್ಯಡ್ ಪವರ್ಡ ಹೆಚ್ಚ ಕಾಸು ಕೊರೋಡಾಪುಂಡು ಟಿಆರ್ಪಿ ರೇಟ್ ನಮ್ಮ ಇಂಚ ತೆರೆಯೋನು ಪಂಡ ಅವು ಬಾರ್ಕ್ದ ಮುಖ್ಯನ ಬಾರ್ಕ್ ಪಂಡ ಬ್ರಾಡ್ಕಾಸ್ಟ್ ಆಡಿಯನ್ಸ್ ರಿಸರ್ಚ್ ಕೌನ್ಸಿಲ್ ಪಂಪಿನ ಸಂಸ್ಥೆ ಒಂದೇನು ತೆರಿಪೌಂಡು ಮಕ್ಕಳು ಇಡೀ ದೇಶದ ಕೆಲ ಇಲ್ಲಡೆ ಪುನಃ ಟಿವಿಲಿಗೆ ಒಂದು ಉಪಕರಣ ಪಾಡುವೆರು ಒಂದು ಆ ಚಾನೆಲ್ ಬರ್ಪುನ ವಾಟರ್ ಮಾರ್ಕಿಂಗ್ ಸೌಂಡ್ದ ಮುಖೇನ ಏತ್ ಜನ ಆ ಪೊರ್ದುಡು ಹೆಚ್ಚ ಚಾನೆಲ್ ತೂಂದುಲ್ಲೇರು ಪಂಪಿನ ರೆಕಾರ್ಡ್ ಮಾಡ್ತದೆ ಬಾರ್ಕ್ ಸರ್ವರ್ಗೆ ಕಡಪೌಂಡು ಮುಂದೇನು ಕೆಲ ಟಿವಿಲಿಗೆ ಮಾತ್ರ ಪಾಡುನ ದಾಯ ಪಂಡ ಮುಕ್ಕಲು ಪಾಡುನ ಆ ಉಪಕರಣದ ಬೆಲೆ ಮಸ್ತ್ ಹೆಚ್ಚಾದ ಇಪ್ಪುಂಡು ದೇಶದ ಇಪ್ಪುನ ಮಾತಾ ಟಿವಿಲಿಗೆ ಒಂದೇನು ಪಾಡ್ಯಾರೆ ಅವನಿನ ಕಾರಣ ಸ್ಯಾಂಪಲ್ ಆದ ಕೆಲ ಟಿವಿಲಿಗೆ ಮಾತ್ರ ಒಂದೇನು ಪಾಡುವೆರು